ಅಂಚನೆ ರಾಜರ ಅವ್ರು ನೀರು ಹೋಯ್ತೊಂದುಲ್ಲೇರ್ತುಲಿ ಎಂಕಲ್ನ ಒಂಜಿ ಕರ್ಮಗು ಒಂಜಿ ಪಂಪುಲ ಆಳಾತು ನತೆ ರಾಜರೇ. ಬಾಬಾ ಕೊತ್ತಲತ್ತು ಬಾಬಾ ಅವತ್ತವು. ಗೈಸ್, ತುಲೆಂಗಲ ಗೀತಕ್ಕನ ಮಲ್ಲ ಮಲ್ಲ ಮೀನು ಮೀನು ಮಲ್ತು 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 ಮಲ್ತದು. ಪ್ರತಿ ಮಲ್ಪುನ ಈ ಒಂಜಿ ವೆಡ್ಡಿಂಗ್ ಆನಿವರ್ಸರಿ ಇದು ಮಾತೆಲ್ಲ ಸೇರ್ದು ಮಲ್ತ ದೇವರ ನಿಗಲಿಗೆ ಆಯುಧ ಆರೋಗ್ಯ ಆಯುಷ ನೆಮ್ಮದಿ ಕೊರಡು ನನಾತ ನಿಗಲ್ ವೆಡ್ಡಿಂಗ್ ಆನಿವರ್ಸರಿ ಮಲ್ಪಲಕ ಬರಡು. ಹಾಯ್ ಲುಬರ್ಸ್ family, guys, good evening ಮಾತಾಡಗ್ಲ. ಸೊ ಮಸ್ತ್ ದಿನೋರ್ದು ಬೊಕ್ಕ ಪಿರ ಬ್ಲಾಗ್ನ ಕಂಟಿನ್ಯೂ ಮಂತೊಂದಿಲ್ಲ ಬಣ್ಣ ವೀಕ್ಲಿ ಮಸ್ತ್ ಡಿಲೇ ಅದು ಬೋರ್ ಒಂದುಂಡು. ಸೊ ಸಾರಿ ಐಕ್. ಇತ್ತೆ ಸಾನ್ವಿನ ಸ್ಕೂಲಿಗೆ ಬಿಡೋಡು ಫಸ್ಟಿಗೆ. ಅಲ್ತು ಬೊಕ್ಕ ನಮ್ಮ ಮಾಮ್ಸ್ ಕಿಚನ್ಗೆ ಪೋಯಿ ಅಲ್ತು ಬೊಕ್ಕ ಏನಿತ ರೂಟೀನ್ ದಾದ ಆಪುಂಡು ಗೊತ್ತು ಜಿತ್ತು. ಕಂಟಿನ್ಯೂ ಮಂತೊಂದು ಪೋಯಿ ನಿಕಲ್ನ ಸಪೋರ್ಟ್ ಪಡು. ನಮ್ಮ ವೀಡಿಯೋ ತೋಡ್ದು ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಚ್ಚನೆ ಕಮೆಂಟ್ ಮನ್ಪ್ಲೆ. ಸೊ ನಮ್ಮ ಮನ್ನ ಹೋಮ್ ಪ್ರಾಡಕ್ಟ್ಸ್ ಗೊತ್ತಿತ್ತಿಜ್ಡ ಸ್ಕ್ರೀನ್ ಬರೋದುಂಡು. ಆ ನಂಬರ್ಗೆ ಜಸ್ಟ್ ಒಂಜಿ ಪೋದು ಹಾಯ್ ಎಂದು ಪಾಡ್ಲೆ. ಎಂಗಲ್ನ ಪುಣ ಪೂರ ಪ್ರಾಡಕ್ಟ್ಸ್ ಲಿಸ್ಟ್ ನಿಕ್ಲೆ ತಿಕ್ಕೊಂಡು. ಮಾತ ಮಸಾಲ ಪೌಡ್ರ್ ಆವಡ್, ಬೇಬಿ ರಿಲೇಟೆಡ್ ಫುಡ್ಸ್ ಆವಡ್, ಪೆದ್ಮೆದಿ ರಿಲೇಟೆಡ್ ಫುಡ್ಸ್ ಆವಡ್, ಅಂಚನೆ ಹೆಲ್ದಿ ಲಡ್ಡೂಸ್ ಇಂದು ಮಾತ ಅವೈಲೇಬಲ್ ಉಂಡು. ಸೊ ಬೋರ್ಡ್ ಇತ್ತಂಡ ಸ್ಕ್ರೀನ್ ಬರೋದು ಪುನ ನಂಬರ್ಗೆ ಲೇಟ್ ಮನ್ಪಂದೆ ಇತ್ತೇನೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ನಮ್ಮಡ ಪಾತ್ರ ಇತ್ತಂಡ ಪಾತಿರಲಿ ನಿಕ್ಲೆಗ್. ಸೊ ಆತೆ ಕಮೆಂಟ್ ಆಯ್ನಾತ್ ಮನ್ಪ್ಲೆ. ಅಂಚನೆ ಕೆಲವು ಜನಕ್ಕೆ ಏನೋ ಅಂತಾರೆ, ಲೈವ್ಗೆ ಬಲೆ, ಲೈವ್ಗೆ ಬಲೆ ಇದು. ಸೊ ಒಂಜಿ ದಿನ ಲೈವ್ಗೆ ಬರ್ಪ, ನೆಕ್ಸ್ಟ್ ವೀಕ್ ಮಿನಿ ಬರ್ಪ ತೂಕ. ಹೈಡ್ ದುಂಬು ಒಂಜಿ ರಡ್ಡು ದಿನ ದುಂಬು ನಾನು ಪೋಸ್ಟ್ ಪಾಡುವೆ, ಪೋಸ್ಟ್ ಚೆಕ್ ಮನ್ಪ್ಲೆ. ಸೊ ಅಂಚನೆ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ನಮ್ಮ ಮಾಮ್ಸ್ ಕಿಚನ್ದ ಫುಡ್ಸ್ಗ್ಲ ನಿಕನ ಸಪೋರ್ಟ್ ಇಪ್ಪಡು ಪಂದು ಪನೊಂದು. ಸೊ ಇಂಥ ಬ್ಲಾಗ್ ನಂಜೆ ಸ್ಟಾರ್ಟ್ ಮನ್ಪುಗತೆ. ಸುರುಕು ರಾಜರಡ ಪಾತಿರ್ಗ. ರಾಜೇಂದ್ರ ಪಾತಿರ್ಗ. ರಾಜರಡ ಇಂಜೆ ನ್ಯೂಸ್. ರಾಜರಡ ಪಾತಿರ್ದ. ನ್ಯೂಸ್ ಬಂತು. ನೀರನ್ನ ಮರ್ಯಾದೆಗೆ ಪೋಚಿ ರಾಜರನ್ನ ಉಂತಾದ ಪಾತೆರ್ ಪಾವನು. ಸೊ ಕುಲ್ಲದ ಪಾತೆರ್, ಕುಲ್ಲದ ಆರ್ ತೋಜ್ಜೆರ್. ಗುಡ್ ಮಾರ್ನಿಂಗ್ ಅತ್ತೆ. ಎನ್ನ ವಿಡಿಯೋ ಬುರ್ನು ಮಧ್ಯಾಹ್ನ. ಉಂತುದು ಉಂತುದು ಅಂತ ಕಾರ್ ಬುತ್ತ ಅಂತಂಡ ಎನ್ನ ಲೆಕ್ಕ ಕೊಡ್ತು ತೋಜ್ವಿರಾರು. ಅಂದ್. ಇಜಿಂಡ ಯಾನ್ ಕುದ್ಲಾರು ಕುದ್ಯಾವಡು ಇಂಚ. ದಾಲ ಅಬ್ಜಿ ರಡ್ಡೆಟ್ ಒಂಜಿ ಆಂಡಲ ಆಬೋಡತ ಅಂಚ ರಾಜರೇ. ಕುಜಲ್ ಎಣ್ಣೆ ಬಾರ್ ಬಿದಾಡುವೆ. ರಾಜ ತು ಈತೆ ಈತೆ. ದಾದ ಮಲ್ಪುನ್ ಪನ್ಲೆ. ಈತೆ ರಾಜ. ಇತ್ತೆ ಅಂಚಿಡು ಮೇರ್ ಮೇರ್ನ ಬಿಸ್ನೆಸ್ ಬಿಜಿ, ಯಾನ್ ಎನ್ನ ಬಿಸ್ನೆಸ್. ವಿಡಿಯೋ ಎಲ್ಲ ಕರೆಕ್ಟ್ ಬೂರಂದಿಜ್ಜಿ. ಸೊ ಯಾನ್ ಬಿಸ್ನೆಸ್ ಪಂಡ ಇತ್ತೆ ಎಂಚ ಆತನ್ ಪಂಡ ಆ ನಮ್ನೆ ಕಾಂಪಿಟಿಷನ್ ಉಂಡು, ಕಾಂಪಿಟಿಷನ್. ಕಾಂಪಿಟೇಷನ್ ಮಸ್ತ್ ಉಂಡು ನಂಕ್. ನಮ್ಮ ಐತು ಬಂಗವತ್ ಜಿಡು ದಾಲ. ದಾಲ ಇಜ್ಜಿ. ಅಂಚ ಅದು ವೈಕಲ ಟೈಮ್ ಯಾವೊಂದಿಜ್ಜಿ ಗೈಸ್. ನಿಕಲ್ನ ಆಶೀರ್ವಾದ ನನ್ನ ಬೋರ್ಡ್ ಎಂಕ್ಲೆಗ್ ಆತೆ. Board board board. Board ಆಶೀರ್ವಾದ. ಸಪೋರ್ಟ್ ಬೋರ್ಡ್. ಇತ್ತೆ ಅಲ್ತಾಡಿಗೆ ಅಲ್ತಾಡಿಗೆ ಪೋಂದುಂಡು ನನಾತ್ ಎಡ್ಡೆ ಅವಡು. ಆವಡು ಆತೆ. ಸೊ ನಿಕಲ್ ಬರೋ ದೆತ್ತ ನೋಡು ಅದೇ. ಅಂದ್ ಯಾನ್ ಬಿಜಿ ಆಯಿಂದ ಪಂಡ ಮೇರ್ನ ಬಿಸ್ನೆಸ್ ಸಟ್ಟ ಗೋಸ್ಕರ ಯಾನ್ ಬಿಜಿ ಆಯಿನಿ. ಇಜಿನ ಐಕ್ ಅಂಚ ಇತ್ತೆ ಇತ್ತೆಲ್ಲ ಬರ್ಪುಜಿ ಬ್ಯಾಂಕ್ ಪಂಡೆರ್ video. Bank ಯಾನ್ ಇತ್ತೆ. ಇತ್ತೆಲ್ಲ ವಿಡಿಯೋ ಬರ್ಪುಜಿ ಪಂಡಿರು. ಒಂಜಿ ಜಸ್ಟ್ ಒಂಜಿ ಹಾಯ್ ಆಂಡಲ ಮಂದ್ ಪೋಲೆ ಬಂಡೆ. ಅಂಚ ಅದೊಂಜಿ ದಾದನ ಬಾರಿ ಬಂಗಡು ತೀರ ಸರಿ ಯಾವ ಪೋಲೆ ನನ್ನ ಯಾನ್ ಉಂತಾಂಡ ಕುಟ್ಟೊಂದು ಹೇಳಿದ್ರು ಕುಟ್ಟೊಂದು ತಲೆ ಬಲಿಪುನ್. ಬಾಯ್ ಗೈಸ್, ಎಂಗಲ್ ಸ್ಕೂಲ್ಗೆ ರೀಚ್ ಆಯಾ. ಸನ್ವಿನಿತ ವಿಡಿಯೋ ತೋಡ್ದು ದಾದನ್ ಪಡು. ಸಬ್ಸ್ಕ್ರೈಬ್ ಮಾಡ್ಲೆ. ಎಂಗನ ಸಣ್ಣ ಬಿತ್ತೆ ಏತ್ ಗುಡ್ ಗರ್ಲ್ ಆತಿರ್ ಪಂಡ. ಆರೆ ಪೋಪೇರತೆ ಬಲೆ ತೋಜಾಲೆ ಇರ್ನ ಸ್ಕೂಲಿಗೆ ಸಾದಿ ತೋಜಾಲೆ ಬಲೆ ಬನ್ನಿ. ನಮ್ಮ ಗೈಸ್ ನಕ್ಲೆ ಬಲೆ ಏಂಜಲ್ ನರ್ಸರಿ ಸ್ಕೂಲ್ ಬಲ್ಲೆ. ಹಾಂ, ಪೊಯ್ ಪೊಯ್. ಇನ್ನು ಎಂಗಲ್ಲ ಬಾಬನ ನಿಕ್ಲೆಲ್ಲ ಸೋಪೇರು ಅತ್ತೆ ಮಗ. ಪೊಯ್ ಪೊಯ್. ವಾವ್ ವಾವ್. ಸೇಲೆ ಸೇಲೆ ದೊರಿ ಉಣ್ಣೆಗಲ್ಲ ಬಾಲೆ. ಗೈಸಲೆ 10 ಕಿಲೋ ಕೋರಿಂಡು ಇದೆ ದೆಕ್ಕೋಡು. ಇನಿ ಕೊನ ಯಾರಿತ್ತೆ ಕಜಿಪ್ ಮನ್ಪರೆ. ಅಂಚನೆ ರಾಜರ ಅವ್ರು ನೀರು ಹೋಯ್ತೊಂದುಲ್ಲೇರ್ತುಲಿ. ಎಂಕಲ್ನ ಒಂಜಿ ಕರ್ಮಗು ಒಂಜಿ ಪಂಪುಲ ಆಳಾತು ನತೆ ರಾಜರೇ. ಗೈಸ್, ಕೋರಿ ಪೂರ ದೆಕ್ಕದಾಂಡ್ ಸಾನ್ವಿನ್ಲ ಪುಡ್ದು ಬತ್ತೆ. ಆ ರೀತಿಂಡ ನಮ್ಮ ಬೇಲೆ ಪೂರ ಆಪುಜಿ. ಒಂಜ ಪೆಟ್ಟು ತಿನ್ಪೇರು ಜಿನ್ನ ದಾದಾಂಡಲ ಪೋಗ್ರಿ ಮಂತೊಂದು ಉಪ್ಪೇರು. ಸೊ ಅದಕ್ಕೋಸ್ಕರ ಪುಡ್ದು ಬತ್ತೆ. ಸೊ ಇತ್ತೆ ರೆಡಿ ಮಂತೊಂದುಲ್ಲ ಕೋರಿ ಸುಕ್ಕಗು. ಕೋರಿನ ಪೂರ ದೆಕ್ಕದು ಇತ್ತೆ ಫ್ರೈ ಪೂರ ಮಂತೊಂದುಲ್ಲ ತೂವೊಂದು ಪರ್ತುಲೆ. ಸೊ ಜ್ಯೂಸ್ ಬೊಕ್ಕ ನೀರು ದೋಸೆಲ್ ಕೋರಿ ಸುಕ್ಕಲ ಮಲ್ಪುನ ಪ್ಲ್ಯಾನ್ ಉಲ್ಲ ತೂಕ. ನಾನು ಇತ್ತೆ ಪೂರ ರೆಡಿ ಮಂತದು ಅಡೆ ಪೋಪಿನ ಬ್ಲಾಗ್ ಕಂಟಿನ್ಯೂ ಆಪುಂಡು. ಅಂಚನೆ ಅವ್ಲು ಏನ ಮಾತ ಜಾಲಿ ಆಪುಂಡು ತೂಕ. ಪೋಯ್ ಗೈಸ್, ಎಂಕಲ್ ರೆಡಿಯಾ. ರಾಜರ್ನಕುಲು ಆಲ್ರೆಡಿ ಪೋದು ಪಿರಣ ತೊಂಪರ ಬರ್ತದೆ ಮತ್ತೆ ರಾಜರೇ. ಪತ್ತೊಂದು ಬಂತೇನೆ. 12 ಗಂಟೆ ಆಂಡ ಗೊತ್ತುಂಡು ಆಪುಂಡು. ನಾರ್ಮಲ್ ಜನಕುಲ್ಲ ಬರ್ಪಿನಿ. 4 ಗಂಟೆ ಸ್ಟಾರ್ಟ್ ಇದೆ. ಅಂದ ಅಂದು. ಆಂಡ ಎಂಕ್ಲೆಗ್ ಬೇಗ ಬರ್ರೆ ಬಂತೆ ಅಲ್ಲ ಉಪ್ಪು ಅಲ್ಲ ಅವು ಆತ ಆಪುಂಡು ಪೂರ ಅನಗ ಅನಗ. ಕಾಂಡೆ ಕಾಂಡೆ ಏರ್ ತಿನ್ಪಿ ರತಿ. ಬರ್ಪಿನ 4 ಗಂಟೆ ಬೊಕ್ಕ. ಕಾಣೆ ಅಂಚ ಪೊಯ್ ತೂಕ ಎಂಚೊಂಡು ನಮ್ಮ ಕಡಲದ ವೈಬ್ಸ್ ಪೂರ ಅತ್ತೆ ರಜರೆ. ಎಂಕುಲು ಬೀಚಿಗೆ ರೀಚ್ ಆಯ ಸಸಿತ್ಲಡ್. ಆ್ಯಕ್ಚುಲಿ ಇತ್ತಿನಿ ಫುಡ್ ಫೆಸ್ಟ್ 4 ಗಂಟೆ ಹಿಡ್ದು ಬೊಕ್ಕ ಬಂದಿತ್ತಂಡು. ಅಂಚ ಅದು ಆಲ್ರೆಡಿ ಪೂರ ಸೆಟ್ ಮನ್ಪೊಡತ್ತೆ. ಅದಕ್ಕೋಸ್ಕರ ಎಂಕುಲು ಬೇಗ ಬತ್ತದ ಮೂಲು ಸೆಟ್ ಮಂತೊಂದು ದಿಯೊಂದುಲ್ಲ. ಸೊ ನಮ್ಮ ನಮ್ಮ ಊರ್ದಕುಲ್ಲ ಉಲ್ಲೇರ್ ತೂವೊಂದುಪ್ಪಾರು. ಗೈಸ್ತಲೆ ಅಂಕಲ್ನ ಮೂಲು ಸ್ಟಾಲ್ ಪಾಡ್ದ, ಜ್ಯೂಸ್, ಮಿಂಟ್ ಜ್ಯೂಸ್ ಬೊಕ್ಕ ನೀರು ದೋಸೆ ಬೊಕ್ಕ ಕೋರಿ ಸುಕ್ಕ ಪಾಡ್ದ. ಅದಲೆ ಎಂಕುಲ್ ಇಂಚ ರೆಡಿ ಆತ ಒಂದು ಬಾರಿ ಕಸ್ಟಮರ್ ಪೂರ ಬರಡಿ. ಎಂಕಲ್ನ ತುಲೆ. ಸೊ ಮುಲು ಪೂರ ಪಾಡೊಂದುಲ್ಲೇರು. ಸಾರದಕ್ಕ ಮುಲು ಚಿಕನ್ ಸುಕ್ಕ, ನೀರು ದೋಸೆ ಪಾಡ ರೆಡಿ ಆಯ್ತಾರೆ. ಎಂಕಲ್ನ ರಾಜರು ಮೊಜಿಟೋ ಕೊರೊಂದುಲ್ಲ ಹೇಳ್ತೀನಿ, ಮೊಜಿಟೋ. ಗೈಸ್, ತುಲೆ ಗೀತಕ್ಕನ ಮಲ್ಲ ಮಲ್ಲ ಮೀನು ಮೀನು ಮಲ್ತು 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 ಮಲ್ತದು. ಮೀನು, ಬಂಗುಡೆ, ಡಿಸ್ಕೋ. ಹಾ, ಪೂರ ಲಾವಂದುಂಡು ತುಲೆ, ತವಡ್ ಕಾಯ. ಸೂಪರ್ ಸೂಪರ್. ಹಂಗಲ್ಲ ಸುಜಾತ ಆಂಟಿನ ಗೋಳಿ ಬಜೆ ಒಕದಾದೆ ಆಂಟಿ. ಹಾ, ಅವಲ್ಲ ಫ್ರೆಂಚ್ ಫ್ರೈಸಾ? ಆ ಒಂದುಂಡು ತುಲೆ ಪೂರ ಸುಸ್ತ. ಅದು ಕುಲ್ದಾರ ನೀರು ದೋಸೆ, ನೀರು ದೋಸೆ. ಹಾ, ಗೀರು ಚಿಲ್ಲಿ. ಹಾ, ಖಾಲಿ ಒಂಬೈದು ಪೂರ ಖಾಲಿ ಆವಾಡು. ಜೈ. ಬೀಚ್ ಫೆಸ್ಟ್ ಜಾಸ್ತಿ ವೀಡಿಯೋ ತೆಪ್ಪರೆ ಹೆಜಿ. ಅಂಚ ಅದು ಎಂಕುಲು ಇತ್ತೆ ಲಾಸ್ಟ್ ಮೂಲು ವೀಡಿಯೋ ಮಂತೊಂದುಲ್ಲ. ಸೊ ನನ ಇತ್ತೆ ಪೂರ ಪೋಪುನಿಲ್ಲಾಗ. ಹಾ, ಅನ್ಯಾರ್ಸರಿದ ತುಂಡು ಅನ್ಯಾರ್ಸರಿದ ತುಂಡು. ಏ ಉಂಟಲೇ, ಅವು ಗೊತ್ತಾವಡತ. ಆ ಮ್ಯಾಜಿಕ್. ಪುಡ ಪುಡ ಉಂಡ ಬಾಬಾ ಕೊತ್ತರತ್ ಬಾಬಾ ಅವತ್ತವು. ಬಾಬಾ. ಈಗಲ ಏನ್ ಮಗಲ ತಮಾರೆ. ಬಣ್ಣ ಇಂಚೆ ತೆಪ್ಪು ನಾನು. ಬಾಬಾ. Happy wedding anniversary, Pramod and Pooja. God bless you. ಆತಿ ಬೊಕ್ಕ ಅಲ್ಲ ಅಯ್ಯ. ಏ ದಬ್ಬರಿಜ್ಜಿ ಅಂಚ. ಚಾಕ್ಲೇಟ್ ಬರುವಂತಲ್ಲ. ಈ ಕೊರುತ್ತೆ. ಆಸಿಡ್ ಉಳ್ಳಾದೆ ಮಾಮ ದೂರ ಬಾ. ಭಜನೆ. ಮಾಮ ಗೊತ್ತಾ? ಮಸಾಲ ಪಪ್ಪಾವು. ಓ. Veg veg butter scotch the. Veg veg ತಿಂದೆ. ಬಲೆ ಬಲೆ. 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 ಇದು ಬರ್ತೀರಿ ತಿನ್ನೆ ಜಾಲಿ ಹಬ್ಬ ಅಲ್ಲ. ಇಂಕು ಶುರು ಇದ್ದ. ವೆಜ್ ಆ ಸ್ವಾಮಿ ತರ ನಾನು ತಿಂದೆ. ಆ ಸ್ವಾಮಿ ಮಲೆ ಹೋಗ್ನಗಲಲ್ಲಿ ಗೊತ್ತಿದೆ, ವೆಜಿಟೇರಿಯನ್ ಇದ್ದಾರೆ. ಯಾಕೆ ಉಂಟು? ಹಾ. ಪೂರ ಬರ್ಕೊಂಡು ಮಾರೆ ನಂಗೆ ಬರೀ ಕಲ್ಪಾನು. ಇಲ್ಲಿ. ಕೇಕ್ ಪೂರ ಪತ್ತೊಂಬೈತಿರು ಆನಿವರ್ಸರಿ ಕೊಡಿ. ಎಂಕುಲು ಪ್ಲಾನ್ ಇತ್ತು ಜಾ. ಅಂದ್ But, ಮಸ್ತ್ thanks, ಮಸ್ತ್ thanks. ಮಸ್ತ್ thank ಬಾರಿ you, ಖುಷಿ thank ಆಂಡ್. ಎಂಕಲ್ಲ ಅರ್ಜೆಂಟ್ ಅಮ್ಮೇರ್ಲ ಬೈದಿರು. ಅರ್ಜೆಂಟ್ ಹೆಚ್ಚಿದ ಮರೆ. ಅದೇ ಅಮ್ಮ, ಅರ್ಜೆಂಟ್ ಅಮ್ಮೇರ್ ಒಂಜಿ ಬತ್ತದು ಎಂಕ್ಲೆಗ್ ಒಂಜಿ ಟೈಮ್ ಕೊರಿಯರ್ ಅದೇ. ಜೈ, ಒಂದ್ ಸ್ವಲ್ಪ ದೆಪ್ಪಗನ. ಯಾವ? ಜೈ. ಹ್ಮ್. ಪಪ್ಪಂಜಿ ರಡ್ಡ್ ಪಾತೆರ. ಕಾಲೇಜ್ ಬಾತಿರು ವರ್ಷ ಪ್ರತಿ ಮಲ್ಪುಲ ಈ ಒಂಜಿ ವೆಡ್ಡಿಂಗ್ ಆನಿವರ್ಸರಿ ಇನಿ ಮಾತೆರ್ಲ ಸೇರ್ದ್ ಮಲ್ತ. ದೇವೆರ್ ನಿಕಲೆಗ್ ಆಯುರ ಆರೋಗ್ಯ ಆಯುಷ್ಯ ನೆಮ್ಮದಿ ಕೊರಡ್. ನನಾತ್ ನಿಕಲ್ ವೆಡ್ಡಿಂಗ್ ಆನಿವರ್ಸರಿ ಮಲ್ಪುಲಕ ಬರಡ್. ಸಂಸಾರ ಮಧ್ಯ ಆಡ್. ಒಂದು ಎಂಚಾಂಡ್ ಒಂಜಿ. ಮೈಕಿ ಮೈಕಿ ಬಿಡ್ತಾರೆ. ಅದೇ ಅದೇ.